ನಡುರಾತ್ರೆ ಮೂಜಿ ತಿಂಗೊಲ್ದ ಬಾಲೆ ಕಿಟಾರಂದು ಕಲ್ಕನಗ ಇಡೀ ಇಲ್ಲದಗಲು ಕಂಗಾಲು ಎಂಚ ಸಮಾಧಾನ ಮಲ್ತೆಂಡಲ ಬಾಲೆ ಬುಲ್ಪುನವಿನೇ ಉಂತಾವುಜಿ ಕಡೆಕ್ ಪ್ರಾಯದ ಅಜ್ಜಿ ಬಿತ್ತಳಿತ್ತಿನ ಪಂಚಪತ್ರದ ರಸನು ಪರ್ಪಾದು ಬಾಲೆನು ಮಾನಾದು ಜೆಪ್ಪಾವಿರು ಅಂಚ ಅರೆಬಾಯಿ ಕೊರ್ದು ಬುಲ್ತೊಂದುತ್ತಿನ ಬಾಲೆ ಅಜ್ಜಿನ ವಾಮಾಯಡು ಜೆತ್ತದು ಚೋದ್ಯ ಆಪುಂಡತೆ ನಮ್ಮ ಹಿರಿಯಕಲಿಗೆ ಪುರುಬಾಲೆಲು ಮೇಯ್ಪಿಂಟವನಗ ಬಂಜಿ ಬೇನೆ ಪಂಡದು ಕೆಬಿ ತಿಕ್ಕದು ಬುಲ್ಪುನಗ ಕೆಬಿ ಬೇನೆ ಪಂಡದು ತನ್ಕಲೆನ ಅನುಭವಡು ಪಂಪಿರು ಐಕೆ ಪಂಪಿನಿ ಇಲ್ಲಡು ಪರಬೇರೆ ಇತ್ತಂಡ ಅವು ಮಾಮಲ್ಲ ಸಂಪತ್ತು ಪರಬೇರು ಪಂಡ ಪರಬೇರು ಬದುಕದ ಪರಬೇರು ಅಕಲು ಬದುಕುಡು ತಿಂತಿನ ಕಷ್ಟದ ಸಾರ ಸತುನು ಪರಬೇರಾದು ಪೊಸ ಚಿಗುರುಲೆಗು ಸಾಗವಿರು ಅಂಡ ಇನಿ ನಮ್ಮ ದಾದ ಮಲ್ತೊಂದುಲ್ಲ ಪರಬೆರನ ಅನುಭವದ ಸಾರನು ಸ್ವೀಕಾರ ಮಲ್ತೊನ್ನ ತಾಳ್ಮೆ ಆವಡು ಮನಸ್ಸಾವಡು ನಮ್ಮಡ ಇನಿ ದಾಯಿಗಿಜ್ಜಿ ಪರಬೇರದ ಸಾರ ಪೊಸ ಚಿಗುರಲೆಗು ತಿಕ್ಕಂದೆ ಪೋಪಿನ ಕಾಲಗಟ್ಟೊಡೆ ಸಂಸ್ಕೃತಿದ ನಾಶ ಸುರುವಾಪಿನಿ ತುಳು ಸಂಸ್ಕೃತಿ ಪಂಡ ತುಳು ಭಾಷೆ ಆಚಾರ ಸಂಪ್ರದಾಯಲು ಮಾತ್ರ ಆತ್ತು ನಮ್ಮ ಹಿರಿಯಕಲು ಬದುಕೊಂದು ಬತ್ತಿನ ಸಾದಿಲ ಅಂದು ಆ ಸಾದಿಡೆ ಪಿರಪೋಯ್ರೆ ಆಯ್ಜಿಡಲ ನನ್ನ ದುಂಬುದ ನಮ್ಮ ಬದುಕಿಗೆ ಹಿರಿಯರ್ನ ಅನುಭವದ ಸಾರನೆ ಬಲ ಕೋರುಡುವತೆ ಇನಿ ಕಾಲ ಬದಲಾತಲು ದುಂಬುದ ಪೂರ ಪಸೊಂದು ಕುಲ್ಲೆರ ಆಪುಣ ಅಂದ್ ಪಂಪಿನಗಲು ಮಸ್ತ್ ಜನ ಉಲ್ಲೆರು ಯುಗ ಮಗರ್ನದಾನೆ ಅವೇ ಸೂರ್ಯೆ ಅವೇ ಚಂದ್ರೆ ಅವೇ ಬಾನ ಗಾಳಿ ನೀರು ಮಾತ್ರ ವಿಷ ಆತನು ಭೂಮಿ ಸತು ಕಳೆ ಒಂದು ಬರಡಾತನು ಬದಲಾಯಿನ ಕಾಲದ ಮಹಿಮೆ ಪಂಡ ಒಂದು ಏನ ಬಂದುಲೆ ಇನಿ ನಮ್ಮ ತುಳು ಸಂಸ್ಕೃತಿದ ಒಂಜಿ ಭಾಗವಾಯಿನ ನಮ್ಮ ಹಿರಿಯಕಲ್ನ ಅನುಭವಡು ಬತ್ತಿನ ಕೆಲವು ಅಡ್ಪಿಲ್ಲದ ಮರ್ದಲು ಅವತ್ತಂದೆ ಬದುಕದ ಕಟ್ಟಳೆಗೆ ಸಂಬಂಧಪಟ್ಟಿನ ಕೆಲವು ನಂಬಿಕೆಲ್ನ ಬಗ್ಗೆಲ್ಲ ತೆರೆಯೋನ್ಗ ತುಳು ಗೇನದ ಗೊಂಚಿಲ್ದ ಮುಖೇನ ನಮ್ಮ ಸಂಸ್ಕೃತಿನ ತೆರೆಯೊನ್ನ ಎಲ್ಯ ಪ್ರಯತ್ನ ಮಲ್ಪುಗ ತುಳುವೇರು ಶ್ರಮಜೀವಿಲು ಪ್ರಕೃತಿ ವೈಪರೀತ್ಯದ ನಡುಟ್ಲ ಬದುಕನು ತಾಂಗೊಂದು ಬದುಕು ದಿನ ಬುದ್ಧಿವಂತರು ಮರಿಯಲದ ಗಾಳಿ ಬರ್ಸ ಚಳಿಪತ್ತಾವನ ದಿನಕುಲಿಡ್ಲ ಶೀತ ಜ್ವರಕು ಬಿತ್ತಲಿಡೆ ಕಷಾಯಗು ಬೋಡಾಪಿನ ದೈಕ್ಲೆನು ಪೆಜಿದು ಆರಾಮೋಡು ಮರಿಯಲದ ಸೀಕ್ಲೆನು ಗಿಡ ತಂದುತ್ತೇರು ನಮ್ಮ ಹಿರಿಯಕಲ್ನ ಕಾಲೊಡು ಇತ್ತದಲಕ್ಕ ಮಲ್ಲ ಮಲ್ಲ ಸೀಕದಾಲ ಇತ್ತಜಿ ಆ ಕಾಲೊಡು ಅಗಲನ ಆಹಾರ ಕ್ರಮ ಶುದ್ಧ ನೀರು ಶುದ್ಧ ಗಾಳಿಯೇ ಮರ್ದು ಆದು ಕಾತೊಂದುತ್ತುಡು ಪಂಪಿನಲ ಸತ್ಯನೇ ನಿರ್ಮಲ ಭೂಮಿ ನಿರ್ಮಲ ಮನಸ್ಥಿತಿಡು ದಿನದೆತ್ತೊಂದು ದಿನ ನಮ್ಮ ಹಿರಿಯಕಲು ಅಡ್ಪಿಲ್ಲಡೆ ಮರ್ದನ ನಾಡ್ದು ಪಸದಿನ ಬಿರ್ಸೇರು ಆ ಕಾಲೊಡು ಗಲ್ಲಿಗೊಂಜಿ ಕ್ಲಿನಿಕ್ ಆವಡು ಬಿಸ್ನೆಸ್ ಮೈಂಡ್ದ ಡಾಕ್ಟರ್ ನಗಲಾವಡು ಉಪ್ಪಂದಿನ ಅಗಲ್ನ ಪುಣ್ಯ ಪಂಡದೆ ಪಣೊಲಿ 400 ಗೋರಿ ಪಂಡಿತರು ಇತ್ತೆರಡಲ ಕಾಸದ ಕಷ್ಟಲ ಅಂಚೆನೆ ಇತ್ತು ಅಂಚ ಎಲ್ಯ ಮಟ್ಟದ ಸೀಕ್ಲೆಗ್ ಅಡ್ಪಿಲ್ಲದ ಬಿತ್ತಲ್ದ ಮರ್ದಲೆ ಆಧಾರ ಒಂದುತ್ತನು ಆ ಕಾಲೊಡು ಬಳಕೆ ಮಲ್ತೊಂದುತ್ತಿನ ಏತೋ ಮರ್ದದ ಮಾಹಿತಿ ಇನಿ ನಮ್ಮಡ ಇಜ್ಜಿ ದಾಯ ಪಂಡ ದುಂಬುದಗಲು ಮರ್ದದ ವಿಷಯನು ಗುಟ್ಟು ಮಲ್ತೊಂದುತ್ತೇರು ಮರ್ದದ ಬಗ್ಗೆ ಕುಡೋರಿಯಾಗ ಪಂಡ ಆ ಮರ್ದು ನಡಪುಜಿ ಪಂಪಿನ ನಂಬಿಕೆ ಅಗಡ ಇತ್ತನು ಅಂಚಾದು ನಮ್ಮ ಹಿರಿಯಕಲ್ನ ಮರ್ದದ ಜ್ಞಾನ ಭಂಡಾರ ನಮ್ಮ ಪೀಳಿಗೆಗೆ ತಿಕ್ಕಂದೆ ಪೋತುಂಡು ಅಡ್ಪಿಲ್ಲದ ಮರ್ದದ ಬಗ್ಗೆ ಪನ್ನೋಡಾಂಡ ಸಾಂಬಾರು ಪದಾರ್ಥಲೆನ ರಾಜೇಂದು ಪಂಪಿನ ಎಡ್ಡೆ ಮುಂಚಿಡು ಸುರು ಮಲ್ಪುಗ ಎಡ್ಡೆ ಮುಂಚಿನ ಕಷಾಯ ಪಾನಕ ಕಜಿಪುಗು ಬಳಸುನ ಮಾಹಿತಿ ನಮ್ಮ ಹಿರಿಯಕಲೆಗೆ ಇತ್ತುಂಡು ಪೆದ್ಮೆದಿ ಮರ್ದಲೆಡು ಪೆದ್ಮೆದಿಗು ಕೊರ್ಪಿನ ಸನ್ನಯದ ಮರ್ಯಾದಿಡ್ಲ ಎಡ್ಡೆ ಮುಂಚಿಯೇ ಮುಖ್ಯವಾದ ಬೋಡಾಪುಂಡು ಅವತ್ತಂದೆ ದಪ್ಪುನ ಎರುಕುಲೆಗ್ ಕಾರು ಬಾಪುಲಕ್ಕಂಡ ವಾಲೆ ಬೆಲ್ಲದ ಒಟ್ಟುಗು ಎಡ್ಡೆ ಮುಂಚಿನ ಅರೆತ್ತದು ಲೇಪ ಪಾಡೊಂದುತ್ತೇರು ಎಡ್ಡೆ ಮುಂಚಿನ ಬಿರ್ಕಂಡ ಕಣ್ಣು ತೋಜುಜಿ ಊರ ಜಾಲಡು ಎಡ್ಡೆ ಮುಂಚಿ ಕಣ್ಣೊಂಡ ಆಯನ ಸಂತಾನ ಅಳಿಯುಂಡು ಪಂಪಿನ ನಂಬಿಕೆ ನಮ್ಮ ಹಿರಿಯಕಲ್ನ ಈ ನಂಬಿಕೆಲೆ ನಮ್ಮ ಹಿರಿಯಕಲು ಎಡ್ಡೆ ಮುಂಚಿಕ್ ಏತ್ ಮಹತ್ವ ಕೊರ್ತೇರು ಪಂಡದು ತೆರಿಪಾವುಂಡು ಮೆತ್ತೆ ಗುಣುಟು ಕೈಪೆ ಆಂಡಲ ಜೀವಗು ಸಂಪು ಪೆದ್ಮೆದಿ ಮರ್ದಲೆಡು ಮೆತ್ತೆನು ಗಳಸುವೆರು ಬೆರಿ ಬೇನೆಡು ನರಕುನಗಲು ಮೆತ್ತೆನು ನನೆತದು ಅರೆತದು ಬೆಲ್ಲದೊಟ್ಟು ಪರಂಡ ಬಾರಿ ಎಡ್ಡೆ ಮೆತ್ತೆ ಅಡ್ಪುನ ಮರ್ದು ಎಲ್ಯ ಪ್ರಾಯದ ಪೊಣ್ಣುಲೆಗು ಪೆದ್ಮೆದಿಲೆಗು ಬಾರಿ ಪುಗರ್ತದ ಮರ್ದು ಮಂಜೂಲ್ ಪಾಡಂದೆ ತುಳುನಾಡದ ಓವಂಡಲ ಕಜಿಪುಂಡ ಪನ್ಲೆ ಕಜಿಪುಗು ಮಾತ್ರ ಕಫ ತೆಮ್ಮೊಲೆಗ್ಲ ಮಂಜಲ್ನು ಬೆಚ್ಚ ಪೇರುಗು ಪಾಡ್ದು ಪರ್ಪಿನ ಕ್ರಮ ತುಳುವೆರೆಗು ಗೊತ್ತಿತ್ತುಂಡು ಗಾಯಲೆಗು ನಂಜಿ ಆವಂದಿ ಲೆಕ್ಕ ಮಂಜಲ್ನು ತಾರದ ಎಣ್ಣೆದೊಟ್ಟು ಲೇಪ ಪಾಡೊಂದುತ್ತೇರು ಹೊಸ ಮದುಮಾಲೆಗು ಚಿಗುರು ಪಾಡ್ನ ಕ್ರಮ ಪಿರಾಕಡ್ದು ಬೈದಿನ ಅಂಡ ಇನಿದಾದ ಆತುಂಡು
ನಡು ಇಲ್ಲಡು ಚಿಗುರು ಪೂಜನ ಕ್ರಮನು ಜಾಲ್ಗ್ ಕೊನದಿರು. ತುಳು ಸಂಸ್ಕೃತಿದ ಪ್ರಕಾರ ಜಾಲ ಮುದ್ದೆಲ್ಡು ನರಮಾನಿಗ್ ಮಂಜೋಲು ಪೂಜನು ಪಂಡ ಅವು ಸಾವುದ ಮಂಜೋಲು ಒರಿ ಮಲ್ತೇರು ಪಂಡದು ಕುಡಪುರಿ ಮುಲ್ಪ ಹಿರಿಯಕಲ್ನ ಪಾತೆರ ಎರೆಗ್ಲ ಲೆಕ್ಕೋಗುಜ್ಜಿ. ಗೌಜಿ ಬಿರ್ದದ ಪಿರಾವುಡು ಬೋಪಿನ ಇನಿತ ಪೀಳಿಗೆ ನಮ್ಮ ಕಟ್ಟುಕಟ್ಟಲದ ದಿಸೆನು ತಿರ್ಗಾವುದುಲ್ಲೇರು ಪಣ್ಣಗ ಬೇಜಾರಾಪು. ಉಪ್ಪಿಗಿಂತ ರುಚಿ ಇಲ್ಲ, ತಾಯಿಗಿಂತ ಬಂಧುವಿಲ್ಲ. ಈ ಪಾತೆರ ಉಪ್ಪುದ ಮಹತ್ವವನ್ನು ತೆರಿಪಾವುಂಡು. ತುಳುವೆರೆಗ್ಲ ಉಪ್ಪುದ ಮಹತ್ವ ಗೊತ್ತಿತ್ತುಂಡು. ಉಪ್ಪು ಬಿರ್ಕೆರೆ ಬಲ್ಲಿ ಉಪ್ಪು ಎರನಾಂಡಲ ಇಲ್ಲಡು ಕಡಕೊನತ್ತುಂಡ ಆ ಋಣನು ದೀವೊಂಡ್ರೆ ಬಲ್ಲಿ ಇಂದು ಪಂಪಿನ ನಂಬಿಕೆ ತುಳುವೆರಡ ಇತ್ತುಂಡು. ಉಪ್ಪು ಮಜ್ಜಿಡೆ ಕೂಲಿ ದಿಕ್ಕದು ದುಂಬುದಗಲು ಬಾಯ್ದ ಆರೋಗ್ಯನು ಕಾತೊಂದುತ್ತೇರು. ಕೈಕಾರ್ದ ಬೇನೆಲೆಗು ಉಪ್ಪು ನೀರ್ದ ಶಾಖ ಕೊರ್ದೆ ಬೇನೆನು ದಿಂಗೊಂದುತ್ತೇರು. ಅಂಚನೆ ಕೆಬಿತ ಉಲಾಯಿ ಪಿಜಿನು ಕಟ್ಟೆದಾಲ ಪೋಂಡ ಉಪ್ಪು ನೀರು ಪಾಡ್ದು ಪಿದೈದೆಪ್ಪುನ ಉಪಾಯಲ ಅಗಲೆ ಗೊತ್ತಿತ್ತುಂಡು. ಜೀರ್ದರಿಟ್ ರಡ್ಡು ನಮೂನೆ ಉಂಡು. ಕಜಿಪುಗು ಗಲಸುನ ಬೊಲ್ದು ಜೀರ್ದರಿ, ಮರ್ದಗು ಗಲಸುನ ಕಾಲ ಜೀರ್ದರಿ, ಅತ್ತಡ ಕಾಜೀರ್ಗೆ. ಕಾಜೀರ್ಗೆನು ಪೆದ್ಮೆದಿಗು ಕಷಾಯ ರೂಪೊಡು ಕೊರೊಂದುತ್ತೆ. ಜೂವ ಉಷ್ಣ ಆದು ಬರ್ಪಿನ ಬಂಜಿ ಬೇನೆ ಬೆರಿ ಬೇನೆಲಿಗು ಬೊಲ್ದು ಜೀರಿಗೆದ ಕಷಾಯ ಎಡ್ಡೆ ಆಪುಂಡು. ಜೀರ್ಣಶಕ್ತಿ ಹೆಚ್ಚು ಮಲ್ಪುನ ಗುಣಲ ಜೀರ್ದರಿಕು ಉಂಡು. ಕಾರ್ಪೆದಂಕದು ಉಗುರುಗು ಪೆಟ್ಟಾನಗ ಮುಂಚಿದ ಎಣ್ಣೆನು ಮುಟ್ಟ ಒಂದುತ್ತಿರು. ಮುಂಚಿದ ಬಿತ್ತದೆತ್ತದು ಉಲಾಯಿ ತಾರೆದ ಎಣ್ಣೆ ಪಾಡ್ದು ಬೆಚ್ಚ ಮಲ್ತದು ಮುಟ್ಟ ಒಂದುತ್ತಿರು. ಅಂಚನೆ ನಮ್ಮ ಊರ್ದ ದೀಸಲ ಮುಂಚಿ ಅತ್ತಡ ಗಾಂಧಾರಿ ಮುಂಚಿ ಉಂದೇನು ಬಂಜಿ ಬೇನೆಗ್ ಮರ್ದು ಆದಲ ಗಳಸೊಂದುತ್ತೇರು. ಸೀತ ಆದು ಕೆಬಿಟು ಗುರಿಲಕ್ಕದು ಬೇನೆ ಆನಗ ತಾರದ ಒಲಿಟ್ಟು ಬೆಳ್ಳುಳ್ಳಿ ಬೊಕ್ಕ ತಾರದ ಎಣ್ಣೆನು ಬೆಚ್ಚ ಮಲ್ತದು ಕೆಬಿಕ ಮುಟ್ಟವನ ಮರ್ದು ಮಸ್ತ್ ಪಿರಾಕದ. ಎಲ್ಲೆ ಜೋಕ್ಲೆಗ್ ಬರ್ಪಿನ ಪುರಿತ ಉಪದ್ರಲೆಗ್ಲ ಬೆಳ್ಳುಳ್ಳಿನ ಗೆಂಡೊಡು ಕಾಯದು ಕೊರೊಂದುತ್ತೇರು. ಜೋಕುಲೆನ ಕಫ ಸಮಸ್ಯೆಗೂ ನೀರೊಳಿದ ರಸೋನು ಚಿಗತ್ನೈತ ಒಟ್ಟುಗೂ ಕೊರೊಂದುತ್ತೇರು. ನನ್ನ ಬಿತ್ತೆಳ್ಳು ತಿಕ್ಕೊಂದುತ್ತಿನ ಮರ್ದದ ದೈಕಲ್ನ ಬಗ್ಗೆ ಒಂತೆ ತೆರಿಯೋನ್ಗ. ಪಂಚಪತ್ರೆ ಬಂಜಿ ಬೇನೆಗು ಸಂಬರ ಬಳ್ಳಿ, ಅಮೃತ ಬಳ್ಳಿ, ಮಜ್ಜಿಗೆ ಸೊಪ್ಪು ಒಂದು ಪೂರ ಶೀತ ಜ್ವರತ ಕಷಾಯಗು ಅಂಚೆನೆ ತೊಳಸಿ ಬಚ್ಚಿರೆಲ ಮರ್ದಗು ಉಪಯೋಗ ಮಲ್ತೊಂದುತ್ತೇರು. ರೆಂಜದ ಕಾಯಿನ ಕೂಲಿ ಬೇನೆಗು ಕುಕ್ಕುದ ಕೆತ್ತೆನು ಬಂಜಿದ ಪುರಿಕು ನೆಲನೆಲ್ಲಿದ ಕಷಾಯನು ಮಂಜಲ್ ಸೀಕು ಬತ್ತಿನಗಲೆಗು ಆಡು ಸೋಗೆ ನೆಕ್ಕಿ ತಪ್ಪು ಎಲ್ಲೆ ಜೋಕುಲ್ನ ದೃಷ್ಟಿ ದೆಪ್ಪೆರೆಗು ಕಡಿರ ಬೇರು ಬೆರಿ ಬೇನೆಗು ಇಂಚ ಮರ್ದಲೆನ ದೈಕಲ್ನ ಪಟ್ಟಿ ಉದ್ದ ಉಂಡು. ಇನಿ ಆರೋಗ್ಯ ಕಾಪುನ ಮರ್ದದ ದೈಕ್ಲಿಗ್ ಬಿತ್ತಲ್ಡು ಜಾಗನೇ ಇಜ್ಜಿ. ನನ್ನ ದುಂಬುದ ಪೀಳಿಗೆಗೂ ಈ ದೈಕಲ್ನ ಗುರ್ತಲ ಉಪ್ಪಂದು. ಆಟಿದ ಅಮಾಸದ ಕಷಾಯನು ಎಂಚ ಒಂಜಿ ಸಂಪ್ರದಾಯದ ರೂಪ ಕೊರ್ತೆರ ಅಂಚೆನೆ ಪೂರಾ ಮರ್ದಲೆಗ್ ಒಂಜಿ ದಿನ ಒಂಜಿ ಸಂಪ್ರದಾಯ ಪಂಡದು ಕಟ್ಟುನಿಟ್ಟು ಮಲ್ದುವೆರಡ. ಆ ನೆಪೊಟ್ಟಾಂಡಲ ನಮ್ಮ ಹಿರಿಯಕಲ್ನ ಜ್ಞಾನ ಸಂಪತ್ತು ಒರಿದು ಸೊಲ್ಮೆಲು ಬಂದುಲೆ.